తల్లి పాలే పంచి నిలికి తెలిపులే బల తల్లి పాలే బూర్దు బూర్దు తెలిపులే బల తల్లి పాలే తెల్త తెల్త పోరులే బల తల్లి పాలే పంజార తెలిపులే బల తల్లి పాలే Let me tell one story. What Rasi man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಿಳಿಪೋಡು ಪಂದು ಬಾರಿ ಆಸೆಡ್ ತರಿಯೇ ಆತನಾಗ ಬಲ ತಲಿ ಪಾಲೆ ತುಯರಿಯೇ ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತಿಳಿತದ ಕೂಲಿರಡ್ಡಿಯೇ ಬಲ ತಲಿ ಪಾಲೆ ಬಲ ತಲಿ ಪಾಲೆ ಮರ್ಯಾದೆ ಓನ್ಲಿ ಬಲ ತಲಿ ಪಾಲೆ ವಾಟ್ ಕಾಮಿಡಿ ಏನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಲೆ ಕುಸಲ್ದ ಪಂತದ ಎಸಲ್ ರೆಡ್ಡೆತ್ತ ಇನಿತ ಈ ಸಂಚಿಕೆ ನಿಗಲ ಮಾತಿರಲ್ಲ ಮೋಕೆದ ಓಡಾಡಿ ಎದುಕೊಂಡೊಂದಲ್ಲ ವಿಜಯನಾಥ್ ವಿಠಲ್ ಚಟ್ರಪಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಕೆಡು ಉಂಡ ಒಂದು ಪುಂಚಿತ ನೀವು ಒಂಜಿ ಲೇಸಡ್ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನ ಕುಲು ಸೆರೆನಿಟಿ ಪಕ್ಕ ನಿಲಯ ಪಂಪಿಚಿತಿನ ಅಮರ್ ಯೋಜನೆಲು ಪುಂಚಿತಿನ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕುಲು ಅಂಚಿನ ಒತ್ತುಡು ಸಾಕಾರ ಮಲ್ತೊಂದಲೇರೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಕುಡ್ಲ ಬೆಂಟದ ನಡುಟು ಪುಂಚಿತನ ಶಕ್ತಿನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಅಂಚನೆ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಲ್ ಪಂಪಿಚಿತಿನ ವಿಶೇಷ ಬಾಯಿನ ಮಾನದಿಗೆ ಪುಂಚಿತನ ಯೂನಿಟಿ ಆಸ್ಪತ್ರೆ ಮಕ್ಕಳ ಸಹಕಾರೊಂಡು ಆಯ್ತ ಒಟ್ಟುಗು ಶಶಿ ಸೊಬ್ಬಕ ಬಿ ಪ್ಲೈವುಡ್ ತುಂಬೆ ಮಕ್ಕಳ ಸಹಕಾರೊಂಡು ಮಾತಿರಗಲ ಕೊಡ್ರ ಸೋಲ್ವ ಸಂದ ದೀನಿತ ಹೇಗೆ ಮಾತಿರಲಿನ ಆರ್ತಿ ಪಿರಿತದ ಅರಣಿಗೆದ ಊಡಾಡಿ ಎದ್ಕೊಂಡೊಂದಲ್ಲ ಬಂದುಲೆ ಮೊದಲೇ ಒಂಜಿ ಸಂಸಾರ ಬಂಡಿ ಎಂಚ ಪೊಡ್ಬಂಡ ಪೇರ ನಿರ್ದಲೆ ಕಪ್ಪೊಡಿಗೆ ಕಂಡನೆ ಬಡಿದಿ ಓರಿಯಾಗೊರಿ ಅರ್ಥ ಮಲ್ತೊಂದಿತ್ತಿನ ಮಾತ್ರ ಆ ಸಂಸಾರ ಪೊರ್ಲ ಗಂಟಿಡು ದುಂಬು ಪೋಪುಣ್ಣು ಪಂಪಿನವು ತಿರಿದಿನ ಕಲ ಪಾತೆರ ಅಂಡ ಕಂಡನೆ ಗೊಂಜಿ ಮರ್ಲು ಬಡಿದ ಗೊಂಜಿ ಮರ್ಲು ಇತ್ತಿನ ಖಂಡಿತ ಇಟ್ಲೆ ಸಂಸಾರ ಎಡ್ಡೆಡ್ ಪೋರೆ ಸಾಧ್ಯನೇಜಿ ಇನಿತ್ತ ಈ ಒಂಜಿ ಎಗ್ಗೇಡು ಕಂಡನ್ಯಾಗ ಪರ್ಪಿನ ಮರ್ಲು ಬೊಡೆದಿಗೆ ಸೆನವಗ ಪೋಪಿನ ಮರ್ಲು ಆ ರಡ್ಡು ಮರ್ಲದ ನಡುಟು ಕುಟುಂಬ ಎಂಚ ಪೋಪುಂಡು ಆಯ್ತನಟ್ಟು ಎಂಚ ಕುಸಲ್ ಬರ್ಪುಂಡು ಪಂಪಿನ ತೆರಿಪಾರ ಬರುಂದುಲೇರು ಹರಿಣಿ ಕಲಾವಿದೇರು ಕೊಡ್ಲ ಎದುಕೊನಗ ಮಲ್ಲಾಟ ನಿನ್ನ ಮಾನವ ದಾದ ಫನ್ಪ ರಾಘವ ಅವು ಬಿಡಿಯ ಎಕ್ಕರ್ದಿಂಚ ತೂವೊಂದುಲ್ಲ ಬಾರಿ ಮಂಡೆ ಚೆಡುಲ್ಲ ಮಾರೆ ದಾದ ವಿಷಯ ಟೆನ್ಷನ್ ಮಾರೆ ಕೋಡೆ ಆ ನಮ್ನೆ ಪರ್ತಿನದ ಮಾರೆ ದಿಕ್ಕಿನ ಧರ್ಮ ದಿಕ್ಕಿನ ನೆಂಗಿನ ಮಾಲ್ ಬಂದು ಪೂರ ಪರ್ತಿನಿ ಮಾರೆ ಸಾವು ದಿಗಲ್ಲಾಟ ಎಂಕ ಕೋಡಿಗೆ ಆಪನ ಗೊತ್ತು ವಾಸನೆ ಆರ್ಪನ ಅಂದ ಕೋಡಿಗೆ ಆಪನ ದಾನೆ ವಾಸನೆ ಒಂಜಿ ವಾಸನೆ ಆರ್ಪನ ತುಲಗೆ ಎಂಕೋಡೆ ವಾಸನೆ ಅರ್ಪಣಿಯ ಯಾಲ ನಿನ್ನೊಟ್ಟಿಗೆ ಬರ್ತಿಜ ಕರ್ಮ ಗಂಧ ಮಾರೆ ಯಾ ಬೊಡೆದಿ ಅಪ್ಪೆಲ್ಲ ಪೋತಲ ಪಡ ಸಮ ನಿಂಗದಿನಿ ಮಾರೆ ಆಲ ಇಲ್ಲಲ್ಲ ಮಾರೆ ಕೋಡಿಗೆ ಆಪ ಮಾರೆ ದಾದ ಮಾರೆ ಈ ದಾಯ ಮಾರೆ ಈ ನಮ್ಮನೆ ಬಡಿದಿಗೆ ಪೋಡಿ ಬಡಿದಿಗೆ ಏಪಲ ಪೋಡಿಯರ ಬಲ್ಲಿ ಬಾಸಿಗೆಟ್ನೆ ಬಡದಿಗೆ ಏಪಲ ಪೋಡಿಯರ ಬಲ್ಲಿ ಬಡದಿಗೆ ಸಸಾರ ಕೊರ್ರೆಲ್ಲ ಬಲ್ಲಿ ನಾ ಈ ಉಲೈಪೋದು ವಿಷಯನ್ ಫನ್ ಆಲಿ ಕೇನ್ ಹೇಳ್ದತ್ತ ಬೊಕ್ಕ ತುಕ್ಕ ಊರ್ದ ಜವನ್ಯರೆ ನಿಖಲ ಕೊಂಚ ಏಪಲ ಕೆಪಿ ಮಾತ್ರ ಅನ್ಪೆ ಏಪಲ ನಿಖಲ ಬಡಿದಿ ಎಲ್ಲಕ್ಕೆ ನಿಖಲ ಸಸಾರ ಬುಡ್ದು ಕೊರ್ರ ಬಲ್ಲಿ ಸಸಾರ ಮಿನಿ ಬುಡ್ದು ಕೊರಿಯರಡ ಅಕಲ್ ನಮ್ಮ ಪುಗೆಲ್ದು ಕೊಲ್ವೇರು ಅಂಚಾರ ಬಲ್ಲಿ ಅಂಚ ಮಿನಿ ಆಣ್ಣ ಅಕಲ ಕಾಡ ಬತ್ತದ ನೆಲಕ್ಕ ಹಾಕಲೆ ಈ ಲಂಚನೆ ಮೇ ನಿನ್ನ ಬಡಿದಿಗೆ ಸಸಾರ ಬುಡ್ದು ಕೊರಚಿ ಅಲ್ಲ ವಿಷಯನ ಫನ್ ಆಲಿ ಕಿರಿಕಿರಿ ಮಲ್ತಲ್ ನಾಣ್ಣ ಅಲ್ಲ ಕಾಡ ಬತ್ತದ ನೆಲಕ್ಕ ಹಾಕು ಫೋ ಅತ್ತು ಮಾರೆ ಈಗ ಕೋಡಿಗೆ ಆಪ ಮಾರೆ ಬೊಡೆದಿ ಪಾತೆರ ಕೋಡಿಗೆ ಆಪ ಮಾರೆ ನಮರೆ ಇತ್ತೆ ಯಾ ನಿನ್ನ ಬಡಿದಿ ಇತ್ತೆ ಒಂಜಿ ನಿಮಿಷದ ಮಟ್ಟಿಗೆ ಯಾ ನಿನ್ನ ಬಡಿದಿ ಬೊಡೆದಿ ಸರಿ ಸರಿ ಇತ್ತೆ ಅಲ್ಲಿ ಎಂಚ ಬತ್ತದ ನಿಂದ ಕೇನು ಅಲ್ಲ ಅಂತೂಕ ಸರಿ ಒಂಜಿ ನಿಮಿಷ ದಾಯ್ ತೆಲಿಪುಂದಾಗೆ ಎಚ್ಚರ ಅವಸ್ಥೆ ಮಾರೆ ತೆಲಿಪುಂದಾಗೆ ಎಚ್ಚರ ಅವಸ್ಥೆ ಮಾರೆ ತೆಲಿಪುಂದಾಗೆ ಎಂಕಿನಿ ಗೊತ್ತಾಯ್ನಿ ಎಂಜಿ ನಂದು ಇನ್ನೊಂದು ಭಾಷೆಗಟ್ಟಿನ ಇತ್ತ ಒಂಜಿ ನಿಮಿಷದ ಮಟ್ಟಿಗೆ ಯಾ ನಿನ್ನ ಬಡಿದಿ ಮಾರ ಸಮಾಲ್ಪ್ಯ ಭಾಷೆಗಟ್ಟಿನ ಯಾಕಾತನ ಸಮಾಲ್ಪು ಸೆರಗ ಸಮಾಲ್ಪು ಅವು ಎಂಕಲ ಗೊತ್ತುನು ಮ್ಯೂಸಿಕ್ ಅವು ಲಾಕ್ ಆ ಲಾಕ ಮಾಡಣ್ಣ ಸರಿ ಇತ್ತ ಬಡಿದಿ ನಿನ್ನ ಬಡಿದಿ ಪಟ್ಟರ ಯಬಾ ಮೇನ ಉಷ್ಣ ವಾಯಿಸಿಯ ಕರ್ಮ ಇರ ಹಾಳಾತರಪ್ಪ ಇರ ಹಾಳಾತರ ಇರಗೆ ಇಲ್ಲಲ್ಲಿ ಬಡಿದಿ ನನ್ ಗೊತ್ತಿಜ್ಜ ಯಬಾ ಮೇ ವೈಫ್ ನಾ ವಂಗ ಆಪು ಮಾರ ಸರ್ ಹಡಬ್ಬೆ ಹಲ್ಕಟ್ ಫಟಿಂಗ ನಾಯಿ ಎಂಜ ಹಡಬ್ಬೆ ಹಲ್ಕಟ್ ಫಟಿಂಗ ನಾಯಿ ಎಂಜಿನ ಬಟ್ಟಿ ನೆಟ್ಟಿ ಸೋತ ಬ್ಯಾಗ್ ನೆಟ್ಟಿ ಸೋತ ಬ್ಯಾಗ್ ನಿನ್ನ ಬಡಿದಿ ಕೋಲರುನ್ನ ಮಂಡೆ ಬೋಡು ಒಟ್ರಾಸಿ ಸೈತ ಬತ್ತಿನ ಎಂಜ ಮಾರ ಆಧಾರ್ ಪುನ್ ಮಾರ ನಾ ಅಲೆಗೆ ಸಸಾರ ಬುಡ್ದು ಕೊರಚಿ ಫೋನೆಲ್ಲ ಕಾಡ್ ಬತ್ತಿ ನೆಲಕಾಕು ಫೋ ಐಕ್ಯ ಫಲ್ಪನಿ ಬಡದಿಗೆ ಫಲ ಸಸಾರ ಬುಡ್ದು ಕೊರ್ರೆ ಬಲ್ಲಿ ಇನ್ನು ಈ ಫಲ್ನ ಕನೆ ಎನ್ನ ಬಡದಿನ ಜುಟ್ಟು ಬತ್ತಿನ ಹಾಕಿಜಿ ಎನ್ನ ಪುದರಿಂಗಿನ ಮಾದಯತೆ ಎನ್ನ ಪುದರ್ ಮಾದವೆತ್ ಯಾನೆನ ಅಮ್ಮಗ ಬುಡ್ತಿಜಿ ಇತ್ತೆ ಪೋದು ಆಕನ ಪೆಟ್ಟುದುಲೈ ನಾ ಆಶೀರ್ವಾದ ಶುರು ಆಶೀರ್ವಾದ ಶುರು
ಎಂತಾದ ಒಟ್ಟು ನನ್ನದು ಎಂಗಿನ ಕುರುಕ್ಷೇತ್ರ ಯುದ್ಧಗೂ ಒಪ್ಪು ನಾವಾರ ಕುರುಕ್ಷೇತ್ರ ನಾವು ಮಾರೆ ಆ ಕ್ಷೇತ್ರ ನೀಂದರೆ ಬಾರಿ ಬಂಗೊಂಡು ಮಾರೆ ಧೈರ್ಯ ಬಿಡ್ಮೆ ನಾನು ಪೋಪೆ ತುಲ ಪೋಪೆ ಈ ಬಡಿದಿಗೆ ಹಾಕಿನ ಅದಾತ್ ಒಡದಿ ಹೆಂಗ್ ಹಾಕಿನಿ ಮಾತ್ರ ಮಾರೆ ಬಿರೋಳು ಪರಂಕದ ಮಾಡ್ದಲ್ಲಿಯ ವಾ ನಮ್ನೆ ಪೆಟ್ಟು ಮಾರ ಸೈತ್ ಬಯಣ ಅಂಚ ಹೊರರ ಎಂಕ್ಲ ಬೋರ್ಲು ಗೊತ್ತು ಮಲ್ ಬೆರಬಲ್ಲಿ ಬಯರ ಮುದಿಗಾಸ್ತೆ ಈ ಮಲ್ಲನ ಬಾತರಕ್ಕೆ ಏನಕ್ಕೆ ಓ ಊರ್ದ ಪೊಂಜವ್ಲೆ ಓ ಪೊಂಜವ್ಲೆ ನಿಕಲೆ ಕೊಂಚ ಕೆಬಿ ಬಾತರ ಪನ್ಪೆ ಏರೆ ನಿಕಲೆ ಕಣ್ಣನಿ ಮಿನಿ ಪರ್ತು ಮಿನಿ ಬತ್ತೆ ಅಂದಾನ ಆ ಕುಂಟಿ ಮೈ ಪುಡಾಕ್ಲಿ ಈ ಮಲ್ಲ ನಿನ್ನ ಐಟಿ ನಡ ಪೂಜ ಐಟಿ ಎನ್ನ ಬಡಿಜಿನ ಮಂಗಟ ಹೊಡೆದು ಎಂಕ ಮಾತ್ರ ಗೊತ್ತುಪ್ಪನಿ ಐಕೊಪ್ಪನ ಒಂಜೆ ಐಡಿಯಾ ಹೆಂಗಿ ನಾವು ಒಂಜೆ ಐಡಿಯಾ ಹೆಂಗ ಕಮ್ಮಿಯಾರ್ ಎಂಚ ಮರ ಏಸ ಮಾಡ್ನ ಗೊತ್ತಾ ಅನ್ನ ಏಸ ಬಾಡ್ನ ಗೊತ್ತಾ ಬುಜಿ ಬೋಲ ಏಸ ಬಾಡ್ದು ಬೋಲ ದನ್ನ ಡನ್ ದನ್ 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 ಲಕ್ಕಿ ಮಸ ಸಖತ್ ಹಾಟ್ ಮಗ ಎಂಜ ಸಖತ್ ಹಾಟ್ ಮಗ ಅಂದಿ ಈ ಉಲಾಯ್ ಚಪಾತಿ ಲಾಠ ಮಗ ದಾನೆ ಓ ದಾನೆ ಕೋರ್ದ ಪರ್ತರ ಪಿರಿದಿಜೆ ಇತ್ತೆ ಬಿರಿನಿ ನಿನ್ನ ಪೆಟ್ಟೆಡು ದಿ ವಾ. ದಾಗಿ ನಮ್ಮನ ಪರ್ಪರಿಯೆ ದಾನೆ ಮನ್. ದಾಗಿ ಪರ್ತ ಇರೋ ಜೀವನ ಆಲ್ಮಲ್ಪರಿ ವನ್ಯ. ದಿ ಕಣ್ಣಡಿ ಬಡಿದು ಬಣ್ಣ ಅಕ್ಲೆ ತೂಲೆ ಏರೇನ್ ಹಾ ರಾಘವನ ಬಡಿದಿನ್ ತೂಲೆ ರಾಘವನ ಬಡಿದಿನಿ ಏ ಫಲ ದೂಪೆ ಅಂದಿ ರಾಘವನ ಬಡಿದಿನಿ నేను ఏ ఫల దూపే ಅಂದಿ ఆలే నన్ను తూపు చేయాలి ದಿ ಅವು ಬಣ್ಣನೆ ಮಗ. ರಾಘವ ಡೈಲಿ ಆಫೀಸ್ ಬಿದರ್ನಾಗ ಆನ ಬಡಿದಿಗೆ ಕಿಸ್ ಕೊರ್ಪೆ ಆ. ಇರದೆ ತೀರ್ಲೆ ನಾನೇ ಎಂಕಲ ಆಸೆ ಅಂದಿ ಕಿಸ್ಕೊರ್ರೆ ಎಂಕಲ ಆಸೆ ಕುಕ್ಕ ದಾನೆ ಕುರ್ತಿಜರಿ ಎಂಕಲ ಆಸೆ ಕಿಸ್ಕೊರ್ರೆ ಕುಕ್ಕ ದಾನೆ ಕುರ್ತಿಜರಿ ರಾಘವೇನರೇ ದೇ ಅವು ಬಣ್ಣನೆ ನಾವು ಸೈಯಡಿ ಮಣ ಅಂಗಡದಲ್ಲಿ ಪೋಪೆ ರಾಘವ ಏತು ಸೋಕು ಹಿಂದಿ ಇಂಗ್ಲಿಷ್ ಪಾತ್ರೆ ಹಿಂದಿ ಹಾ ಇದಕ್ಕೆ ಹಿಂದಿ ಪಾತ್ರೆ ಬರ್ಪುಣೆ ನಾನೇ ಬರಂದೆ ಗೊತ್ತುಂಡೆ ಹಿಂದಿ ಗೊತ್ತು ನೆಂಕ ಪಳ್ಳೆ ತುಕ ಹಿಂದಿ ಅವತ್ತ ದೇ ಹಿಂದಿ ಪಾತ್ರೆ ಗೊತ್ತು ನಕ್ಕೆ ನ್ಯಾನು ಹಿಂದಿದ ಡೈಲಾಗ್ಸ್ ಎಂಡಕ್ಕೆ ನ್ಯಾನೆ ಸೋಕೆ ಹಿಂದಿ ಪಾಸ್ತಿರ್ಬೇಕು ಗೊತ್ತುಂಡ ಪಳ್ಳೆ ತುಕ ನಾಯಕ್ ಪಾತಿರ್ತು ತುಲಾ ತುಕ ಪಳ್ಳೆ हम दिल दे चुके सनम है दिल तो पागल है दिल दीवाना है मैंने प्यार किया प्यार तूने क्या किया है कौन प्यार है बासी करिए सिद्धि पड़सो सत्यम शिवम सुंदर है मुन्ना भाई MBBS है ಏತು ಸೋಕು ಹಿಂದಿ ಪಾತ್ರೆ ನೀ ಅವ ಅಂಚನ ಹಿಂದಿ ವಾತಿರ್ನಿ ನೇ ನನಂಜೆ ಕೇನೆ ಆಗೇನ್ ಒಂಜೆದು ಪತ್ತು ಬಿಡ ಹಿಂದಿ ಪಳ್ಳೆಗೆ ಒಂಜರ್ದು 10 ಮಂದಿ ಮಲ್ಲ ವಿಷಯ ನಾವು ಪಳ್ಳೆ ತುಕ 1 2 3 4 5 6 7 8 9 10 11 ತಲೆವರ ಇಪಿ ಆ ಜನ ಮಾರ ಪದ್ಯ ಬಣ್ಣದೊಂದು ಪಾತ್ರೆ ಬಣ್ಣಾಗ ಮಲ್ಲ ವಿಷಯನ ನೇಯ್ತ ತುಲೆ ಹಾ, ಸರಿ. ಯಾನಿತ ಮುಲ್ಪ ಇರು ಉಸರ್ಲರತೆ ಯಾವ ಉಸರುಲೆ? ಉಸರ್ಲರತೆ ಉಸರುಲೆ? ಯಾನಿತ ಮುಲ್ಪೊಲ್ಲೆ ಹಾ. ಈರ ಅಲ್ಪೊಲ್ಲರಿ ಸರಿ. ಏನ ಹಿಂದಿ ಅಡೆ ಕೆಂಚಲಿ ಪೊರ್ತುಕ ಇನ್ನಿಡಿತೆ ಇಡಲ ಎತ್ತರಾಣತ ಕೆಂಚಲಿ ಪೊರಿ ಇದರಾವೋ ಇರು ಉಸರ್ಲರಿ ಮಗ ಅಂಚಿನೆ ಹಾ. ಏನ ಹಿಂದಿ ಅಡೆ ಕಳಪುಡು ಇಂಚ ಕಡಪುಡರಿ ಇಂತೆ ಇನ್ನಿಡಿ ಒಟ್ರಾಸಿ ಅಂಚಿ ಬೋಣ್ಣಾಂಡ ಅಂಚಿ ಬೋಣ್ಣಾಂಡ್. ಅಂಚಿ ಬೋಣ್ಣಾಂಡ್ ಅಂದಂದು ಇದರಾವೋ ಆಹಾ ಬಾರಿ ಉಸರುಲರಿ ನೇ ನನಗೆ ಲಾಸ್ಟ್ ಕೇನ್ವೆ ಹಾ. ಹಿಂದಿ ಎಲ್ಲಿಗೆ ದಾದ ಪನ್ಪೇರಿ ಇನ್ನಿಡಿ ಎಲ್ಲೆಗ್ ಹಾ. ಇನ್ನಿಡಿ ಎಲ್ಲೆ ಕಲ್ ಕರೆಕ್ಟ್ ಉಂಡು ಹೇಳಂಚಿಕೆ ಇನ್ನಿಡಿ ಎಲ್ಲೆ ಕಲ್ ಎಲ್ಲಂಜಿಗೆ ರಡ್ ಕಲ್ ನನಂಚಿ ಕಲ್ದೆ ತೀರ ಚಿಗಲ ಪಾಡ್ಲಿ ಆಹಾ ಪಾತೆರ್ ಬೇರೆ ಆರ್ತುಲೆ ಅದು ಇದು ಭನ್ಪತ ದಾದೆ? ರಾಘವೇ ಮಾತ್ರ ಸ್ಮಾರ್ಟ್ ಹಾ. ರಾಘವನ ಬೊಡಜಿಲ ಸ್ಮಾರ್ಟ್ ಬುಸ್ಪಲ ಸ್ಮಾರ್ಟ್ ನೇ ಹಾ. ಅಲ್ಲದು ಸ್ಮಾರ್ಟ್ ಯಾನವೇ ಏರ್ ಲೈಜ್ನಿಂದ ಎನ್ನೆ ಭಯಂಕರ ಸ್ಮಾರ್ಟ್ ಐತೆ ಈ ಕೆಲವು ಎಂಕೆ ಅನ್ನತ ಅಂಚನೆ ಕೆಲವು ನಿನ್ನ ಕೇನ್ವ್ಯಾನ್ ಆ ಕೇಳಿ ಈ ಏತು ಸ್ಮಾರ್ಟ್ ಉಲ್ಲ ಬಂದ ಹೆಂಗ್ ಗೊತ್ತಾ ಹೊಡಿತೆ ಕೇಳಿ ನಾ ಸುರುತ ಕೇಣ್ಯಾನ ಹಾ. ಕಂಟು ಜನಾಗ ನಮ್ಮ ಕುರುಡೆಂದಲೆಪ್ಪುವ ಕಣ್ಣು ತೋಜೆ ನಮ್ಮ ಕುರುಡನ್ಲೆಪ್ಪ ಬಾಯಿ ಬರನ್ಯಾಗ ನಮ್ಮ ಹೊಟ್ಟೆಂದಲೆಪ್ಪುವ ಬಾಯಿ ಪರನ ಪೊಟ್ಟಿನ್ಲೆಪ್ಪ ಕೆಬಿಕೆ ನಂದೆ ನಮ್ಮ ಎಂಚಾಲೆಪ್ಪುವ ಎಬೆ ಕೆಪಿಕೆ ಅಂದ್ರೆ ಕೆಪ್ಪೆಂದ್ಲೆಪ್ಪ ಏ ಈ ಸ್ಮಾರ್ಟ್ ಇಜ್ಜ ಎಂಚಿ? ಈ ಎಂಜಿನ ಬಂಡಿ ಕೆಬಿಕೆ ನಂದೆ ಎಂಚಾಲೆಪ್ಪುನಿ ಕೆಪ್ಪೆಂದು ಅತ್ತಪ್ಪ ಬೊಕ್ಕ? ಕೆಬಿಕೆ ನಂದೆ ಎಂಚಾಲೆಪ್ಪುಲಿ ಹೌದಾನ ಆ ಕೇಂಡ ಈ ಸ್ಮಾರ್ಟ್ ಇಜ್ಜ ಆಹಾ. ಕುಡಂಜಿ ಆ. ಕುಡಂಜನ್ ಕೇಳಿ ಕೇಳಿ ತುಕ? ವಿಜಯ ನನ್ನ ಕಾರು ಆ. ವಿಜಯ್ ವೆಟಿಲ್ ಶೆಟ್ಟರ ಕಾರು ಬೆಂಜ್ ಕಾರು ಆ. ನಮ್ಮ ಬಿತ್ತಲ್ ಬತ್ತನ ಉಂಟನೆಲ್ಲ ಆ. ಅರ್ನ ಬೆಂಜ್ ಕಾರ್ಗೆ ಏತ್ ಚಕ್ರ ಎಬೆ ಈ ತೆಲೆ ಜೋಕುಲ್ ಕೇಂಡ ಬನ್ಪೇರಿ ನಾಳೆ ಚಕ್ರ ಅಂದೆ ಈ ಸೋತ ಈ ಸ್ಮಾರ್ಟ್ ಇಜ್ಜ ಎಂಚೆ? ಅರ್ನ ಬೆಂಜ್ ಕಾರ್ಗೆ ಎನ್ಮ ಚಕ್ರ
ಇರೆಗೆ ಮಂಡೆ ಸರಿಜ್ಜಿ ಇರೆಗೆ ಫಾರ್ ಎಕ್ಸಾಂಪಲ್ ಪ್ರಾಕ್ಟಿಕಲ್ ತೋಚ್പോಯನಿಕೆ ಎಂಚೆ? ಅರ್ನ ಕಾರು ನಮ್ಮ ಬಿತ್ತಲು ಬತ್ತನ ಉಂತುನು ಮಾಡಿದ ಎನ್ನಲ ಇತ್ತೆರ್ನ ಬೆನ್ಸ್ ಕಾರ್ ನಮ್ಮ ಬಿತ್ತುಂಡು ಇತ್ತತುಲ ಎನ್ಮ ಚಕ್ರ ತೋಚ್പോಯನಿಕೆ ಸುರುಕೆ ಬೋನೆಟ್ ದಡೆ ಬೋಪೆ ಆಯಂಚಿ ಒಂಜಿ ರಡ್ಡೆ ಮೂಚಿ ರೆಡ್ಡಿ ಮೂಜಿ ನಾಲ್ ಮೂಚಿ ನಾಳೆ ಇಂದು ಡಿಕ್ಕಿ ಐನ ಆಜಿ ಹೈನಾಜಿ ಏಲ್ ಎನ್ಮ ಆಯ್ತ ಏ ನನ್ನ ಟೋಟಲ್ ಏರಿ ಎನ್ಮ ಚಕ್ರ ನನ್ನ ಏರಿಕೆಯನ್ನು ಮಾಡು ಜನ್ಮ ಚಕ್ರ ಅಂದೆ ಐಕೆ ಪಾನ್ಪನಿ ಯಾಪಲ ಕಿಡ್ನಿ ಬೋರ್ಡು ಎಂಚ ಯಾಪಲ ಕಿಡ್ನಿ ಬೋರ್ಡ್ ಕಿಡ್ನಿ ನೇ ಕಿಡ್ನಿ ಮೂಲಿಪ್ಪುಣ ತವೆ ಮಗ ಮೂಲಿಪ್ಪುಣಿ ಈ ಎನ್ನರ್ದು ಕಡೆ ಮಾರ ದಾಯಗ ಮಾರಿದ ನಾವು ಚೊರ ಅನ್ಪನಿ ನಮ್ಮ ನಾಡು ಜನ ಕಣ್ಣನಿ ಬಡಿದಿ ಏತ್ ಅನ್ಯೋನ ತಿರುಲ್ಲ ಏನಕ್ಲು ಕಂಟೊಂಡ್ರೆ ಬಲ್ಲಿ ಗಲಡನ್ ಬೇರೆ ಬಲ್ಲಿ ಅಂದಿ ಯಾನ್ ನನ್ನ ಏತ್ ಮೋಕ ಅನ್ಪೇನ ಯಾನ್ ನಿನ್ನ ಕೇಳಿ ಒಂಜಿ ವೇಳೆ ಯಾನ್ ಸೈತನ ಅದಾನ್ ಫೈ ಕೊಂಚ ವೇಳೆ ಈರ ಸೈತನತೆ ಈರ ಮೆಕ್ತಿಗೆ ಏಲ ಗತಿಜ್ಜದೆ ಅಂದೆ. ನಾನು ಈರ ಮೆಕ್ತಿನಟ್ಟು ಕುಂತ್ವಿ ಸರಿ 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 ನಿನ್ನೆ ಈರೆಗ್ಲೆ ಎನ್ನ ಮಿತ ಮಸ್ತ್ ಮೋಕೆತೆ ಅಂದನ್. ಮಸ್ತ್ ಮೋಕೆ ಉಂಡತೆ ಅಂದಪ್ಪ. ಓಲೆ ಒಂಚಿ ವೇಳೆ ಯಾನ ಸೈತಂಡ ಈರ ದಾತ ಮಲ್ಪೋರಿ ಯಾಲಾತಿ ನಿನ್ನ ಮೆಕ್ಕಿ ನಡಿಗೊಪ್ಪ ನಿನ್ನ ಮೆತ್ತಿಗಳ ಏರ್ಲ ಇಚ್ಚಾತೆ ಆಹಾ ಈರ ಬುದ್ಧಿ ಬಿಡಾರಿ ಅದಾನೆ. ಈರ ಬುದ್ಧಿ ಬಿಡಾರಿ ಆ, ಬಂದ. ಅವು ಸೈಯಡಿ ರಾಗವೇ ಮದಿ ಮ್ಯಾದಿ ಒಂಜಿ ವರ್ಷದಲ್ಲಿ ಆಯನ ಬಡ್ದಿ ರಿಂಗ್ ಕೊಡ್ತಿಜನ ಈರಿ ಮದಿ ಮ್ಯಾದಿ ಈರ್ತು ಸಮಯ ಒಂಜನ ರಿಂಗ್ ಕೊಡ್ತಾರೆ ಈರಿ ಎಂಕಲ ಆಸೆ ಗೊತ್ತರ ಒಂಜತ್ ರಟ್ ರಟ್ ಕೊರ್ರೆ ಆಸೆ ರಿಂಗ್ ಬುಕ್ಕ ದಾನೆ ಎಂಕಲ ಆಸೆ ರಟ್ ರಟ್ ರಿಂಗ್ ಕೊರ್ರೆ ಆಸೆ ಬುಕ್ಕ ದಾನೆ ಕೊಡ್ತಿಜರಿ ಕೊರ್ಪೆ ಕೊರ್ಲಿ ಕೊರ್ಪೆ ಆ. ಮೊಬೈಲ್ ಗವ ಲ್ಯಾಂಡ್ಲೈನ್ ಗವ ಆಹಾ ಬಾರಿ ಉಸರ್ಲಾರಿ ಮಗ ಹೋಗ್ತು ನೀನು ನಮ್ಮ ಮಾಡ್ತಾ ರಿಂಗ್ ಅಂತ ಬಾರಿ ಉಸರ್ಲಾರಿ ಈರಿ ಇಂಚನ್ ಗೊತ್ತಿಪ್ಪು ನಾನು ಈರ ಮದಿ ಮೇಲೆ ಆತ ಲೌಳ ಮಾಡ್ತಾನೆ ಯಾಲಾತೆ ಈ ಇಂಚ ಮನಿ ಗೊತ್ತಿತ್ತಾನೆ ಲವ್ಲ ಮಂದೆ ಮದ್ಮೇಲಾತೆ ಎನ್ನ ಒಂಜಿ ಯೌವನದ ಪ್ರಾಯ ಸತ್ಯ ಅನ್ಪೆ ಎನ್ನ ಯೌವನದ ಪ್ರಾಯಡು ಲವ್ ಪನ್ಪು ಕ್ರಮಿಕ ಬುದ್ದು ಸೈತೇ ಪಾಯ ಯಾ ನನ್ನ ಜೋಕ್ಲೆ ಒಂಜಿ ಅತಿಹರದ ತರುಣ ಒಂಜಿ ವಿಷಯ ಪನ್ಪೆ ಆ ನಿಕ್ಕಲ್ನ ಯೌವನದ ಪ್ರಾಯ ಅವು ಲವ್ ಮನ್ಪುನ ಪ್ರಾಯತ್ ಆ ಪ್ರಾಯಡು ಸಾಧನೆ ಮಲ್ತದು ದೇಶದ ಮಾದರಿ ಪ್ರಜೆಲೆ ಓ ಪೊನ್ನುಲೆ ನಿಕ್ಲೆನ ಅಪ್ಪೆಮ್ಮೆ ಬಂಗ ಬತ್ತದು ಕಲ್ಪೇರ ಕಡಪುಡುವೇರು ನಿಕ್ಲು ಲವ್ ಪನ್ಮ ಕ್ರಮಿಕ ಮಿನಿ ಬೂರಿಯರು ನಿಕ್ಕಲ್ನ ಫ್ಯೂಚರ್ ಲಗಾಡಿ ಅವು ಎಸ್ಪೆಷಲಿ ಪೊನ್ನುಲೆಗೆ ನಂಜಿ ಕೆವಿ ಪಾತ್ರೆ ಪನ್ಪೇನು ನಿನ್ನಂಚಿನ ಪೊನ್ನುಲೆಗೆ 14 ವರ್ಷ ಕಾರ್ದಿತ್ತನ ಪೊನ್ನುಲೆ ಕೆವಿ ಪಾತ್ರೆ ಪನ್ಪೇನು ಪೊನ್ನುಲೆ ನಿಕ್ಲೆನ ಮರಳು ಕಟ್ಟಾರ ಏಸ ಕಟ್ಟಾರಗ ಆನು ನಾನವನ ಏಸ ಕಟ್ಟುವೇರು ಅಕಲು ಮಲ್ಲ ಮಲ್ಲ ಟಾಂಕಿದ ಬೈಕ್ ಹಿಡು ಬರ್ಪೇರು ಪೊನ್ನುಲೆ ಮಲ್ಲ ಮಲ್ಲ ಟಾಂಕಿದ ಬೈಕ್ ಎಂದು ಲವಮನ್ ಕೊಡ್ಚಿ ಸುರಕು ಟಾಂಕಿದುಲೈ ಪೆಟ್ರೋಲ್ ಉಂಡ ತೂಲೆ ಅಡಗೆ ಮುಗಿದಿಜಿ ಕೆಲವು ಆಣಲುಲ್ನ ದೇವ ಪರಮಾತ್ಮ ಪಂಡದ ಸುಖಜ್ಜಿ ತಡ್ಪೆದಂಚಿನ ಮೊಬೈಲ್ ಐಕ ಆಡಾರಡು ಕುಟ್ಟುವೇರು ತಡ್ಪೆದಂಚಿನ ಮೊಬೈಲ್ ತೂದು ಲವ್ ಮನ್ಪೇರು ಪೊನ್ನುಲೆ ತಡ್ಪೆದಂಚಿನ ಮೊಬೈಲ್ ತೂದು ಲವ್ ಮನ್ ಕೊಡ್ಚಿ ಪೊನ್ನುಲೆ ಸುರುಕು ಮೊಬೈಲ್ ಕರೆನ್ಸಿ ಇಂಡ ತೂಲೆ ಆಡೆಗೆ ಮುಗಿದಿದ್ದು ಕೆಲವು ಆಣಲ್ಲ ಮಾತಾಡಲ್ಲ ತಪ್ಪ ಕೆಲವು ಆಣಲ್ಲ ಉದ್ದ ಕುಜಲ್ ಸ್ಟೇಟ್ ಲಿಂಗ್ ಬಂದು ಉಡ್ಪ ಉದ್ದ ಕುಜಲ್ ಬಿಡ್ಪ ಈ ಉದ್ದ ಕುಜಲ್ ತೂದು ಲವ್ಲು ಪೊಣ್ಣು ಲವ್ ಮಲ್ ಫೇರು ಪೊಣ್ಣುಲೆ ಉದ್ದ ಕುಜಲ್ ತೂದು ಲವ್ ಮನ್ ಪಡ್ಚಿ ಪೊಣ್ಣುಲೆ ಆ ಕುಜಲ್ ಎಲ್ಲ ಫ್ಲಾಟ್ ಹಾಕೊಂಡು ಹೆಂಗಿನ ನಮ್ಮ ತುಳುನಾಡದ ಸಂಸ್ಕೃತಿ ಅನಾದಿ ಕಾಲದ ಬೈದಿನ ನಮ್ಮ ಸಂಸ್ಕೃತಿ ತುಳುನಾಡೆ ಅವ ಹೆಂಗಿನ ಮತ್ತೆ ಸಾಫ್ಟ್ವೇರ್ ಯುಗ ಮತ್ತೆ ಬೈದಿನತ್ತ 2G 3G 4G ನಮಕ 2G 3G 4G ಬಡ್ಚಿ ನಮಕ 2G 3G 4G ಬಡ್ಚಿ ನಮಕ ಹಿರಿಯ ಕುಲ್ನರ್ತಿನ ನೇಜಿ ಅವು ನಮ್ಮ ಸಂಸ್ಕೃತಿಯ ಅವು ನಮ್ಮ ಸಂಸ್ಕೃತಿ ನೀ ವಾ ಕಾಲ ಬದಲಾತಡಿ ಎಂಜ ಕಾಲ ಬದಲಾತಡಿ ಬದಲಾತಿನಿ ನಮ್ಮ ಕಾಲ ಬದಲಾತಿಜಿ ಎಂಚ? ಕಾಲ ಮೂಜಿ ಇದ್ದ ಐನ ಮತ್ತ ಬೇಸಿಗೆಗಾಲ ಚಳಿಗಾಲ ಬರ್ಸದ ಕಾಲ ಈ ಸರ್ತಿ ಬರ್ಸ ಒಟ್ರಾಸಿಯ ಆ ಇಲಾಗ್ ಬರ್ಸಾತನ ಈ ಇಲಾಗ್ ಬರ್ಸಾರ ರೇಜಿ ಈ ಇಲಾಗ್ ಬರ್ಸಾತನ ಆ ಇಲಾಗ್ ಬರ್ಸಾರ ರೇಜಿ ಒಂದು ಪಂಜನಗಳು ಪಾತ್ಯನ ಕ್ರಮಂಡು ನೇ ಪುಷ್ಪಕ ನಿಕ್ಲೆಗ್ ಬರ್ಸಾತನ ಎಂಕ್ಲೆ ನನ್ನ ಬರಡು ಹೌದು ಹೇಗಂಚ ತಾನೆ ನಿನ್ನಂಚ ನಗಳು ಇತ್ತಿನ ಅಂತ ಆಹಾ ಈರಿ ಬಾಕದಗಳ ವೇದ ವಾಕ್ಯ ಬಾರಿ ಸೋಕ್ ಪನ್ಪರಿ ಆನ ಈತ್ರೆಟ ಏನು ಹಾಸೆ ಹಾಕಂಸದ ಅದೊಂದು ಕೇಂದ್ರ ಇರಿ ಎಂಜಿನ ಆಸೆ ಎನ್ನ ಫಸ್ಟ್ ಐತಿ ಈರ್ನೊಟ್ಟಿಗೆ ಎನ್ನ ನತ್ತಪ್ಪ ಪ್ರತಿ ಒಂಜಿ ಪೊಣ್ಣು ನನ್ನ ಎಂಕ ನಿನ್ನ ಮಾತ್ರ ಆಸೆ ಇನ್ನೊಂದು ಸುಧಾರ್ತಿರ್ನೆ ಬಂಗಾಪುಣ್ ಮಾರೆ ದೇ ಹೌ ಪನ್ನನೆ ಎನ್ನ ಫಸ್ಟ್ ಐತಿ ಏತ್ ಗ್ರ್ಯಾಂಡ್ ಅವನದು ಏತ್ ಆಸರಿತ್ತೆ ಮಲ್ತಾರೆ ಇರಿ ಆನ್ ಇನಿ ನಮ್ಮ ಫಸ್ಟ್ ನೈಟ್ ನಮ್ಮ ಮದ್ಮೇದ 10ನೇ ವರ್ಷದ ಆನಿವರ್ಸರಿಗೆ ಗ್ರ್ಯಾಂಡ್ ಮಲ್ಪುಗ ಗ್ರ್ಯಾಂಡ್ ಮಲ್ಪುರ ಮೆಲ್ಲ ಅದುರ್ನೆದ ಸೀರೆಗೆ ಇದ್ರು ನಂದು ಕೊಡಿ ಗಟ್ಟಿ ಈ ಸರ್ತಿ ನಮ್ಮ ಫಸ್ಟ್ ನೈಟ್ ಗ್ರ್ಯಾಂಡ್ ಆಪನು ಅಂದಿ ದಾದತ್ನೆ ಫಸ್ಟ್ ನೈಟ್ ಗ್ರ್ಯಾಂಡ್ ಮಾಡ್ಕೊಡದೆ ನಮ್ಮ ಫಸ್ಟ್ ನೈಟ್ ಓಲ್ದಿಕ್ಕ ನಮ್ಮ ಫಸ್ಟ್ ನೈಟ್ ಈ ಸರ್ತಿ ಬಯಲು ರಂಗ ಮಂಟಪಡ್ದೀಕ ಬಯಲು ರಂಗ ಮಂಟಪನೆ ಜನಾವತಿ ನಾನಿ ಎಡಿಕ್ಸೋಡ್ ಅನೌನ್ಸ್ಮೆಂಟ್ ನೋಟಿಸ್ ಪುರ ಪಟ್ಟಗ ಆನಿ ಇನ್ನು ರಾತ್ರಿ 9:30 ಗಂಟೆಗೆ ಭವ್ಯ ದಿವ್ಯ ರಂಗಮಂಟಪದಲ್ಲಿ ವಿದ್ಯುತ್ ದೀಪ ಅಲಂಕೃತವಾದ ಭವ್ಯ ದಿವ್ಯ ರಂಗಮಂಟಪದಲ್ಲಿ ಶ್ರೀ ಫಸ್ಟ್ ನೈಟ್ ಮಹಾತ್ಮೆ ಆನಿ ಪೇಪರ್ ಆಡ್ ಕೊರ್ಕ ನೀನ್ ಸುರುಕು ನಿನ್ನ ನಂಬರ್ ಪಾಡ್ಕ ಆಯ್ತು ಕೆನ್ನ ನಂಬರ್ ಪಾಡ್ಕ ಆನಿ ಆಜಿ ಸೋಬುಕ್ ಆಪುಂಡು ಅನ್ನ ಆಜಿ ಸೋಬುಕ್ ಆಪು ನಾನಿ ತಾದವತ್ತನೆ ಮಾತಿರ್ಗ ತೋಜಡತೆ ಅಲ್ಪ ಮಲ್ಮಲ ಸ್ಕ್ರೀನ್ ಪಡ್ಕತೆ ಅನ್ನ ಅಲ್ಪ ಪ್ರಾಜೆಕ್ಟ್ ಆತಿದ ಅಲ್ಪ ಮಲಮಲ ಸ್ಕ್ರೀನ್ ಪಾಡ್ಕ ఒక స్పాన్సర్ ಮತ್ತೆ ಕೆಲವು ಜನ ಪುರ ನಾಟಕ
ಮದಿಮೆ ಅದು 10 ವರ್ಷ ಆಂಡಲ ಇಡಿ ಬುಟ್ಟ ಏಡಿಯನ್ನು ಬಡಿದು ಕೈ ಮಂತಿ ಚಪ್ಪ ಅಂದಪ್ಪ ಆಂಡಲ ಇಡಿಯನ್ನು ಬಡಿದ್ರೆ ಬಿದ್ದು ಕೈ ಮತ್ತೆ ದಾಯಿ ಗೊತ್ತದ ಎಕ್ಕಡಿನ ಬಿದ್ದು ಬೋಕಿತ್ರೆ ದಾತ್ರ ಕೈ ಮಂತೆಪ್ಪ ಅಂದಪ್ಪ ಇನ್ನ ಮಿತ್ತ ಮೋಕೆತ್ರಿದ ಕೈ ಮಂತೆಪ್ಪ ಮಸ್ತ್ ಮೂಕಂಡೆ ಅಂದಪ್ಪ ನಿನ್ನ ಅಪ್ಪೆ ಕಂಟ್ಲೆ ನಿನ್ನ ಮದರ್ ಕಂಟ್ಲೆ ಫಾದರ್ ಕಂಟ್ಲೆ ಇವರ ಕುಟುಂಬದ ದೈವವಾದ ಮನೆ ಮಂಚವ್ ಕಂಟ್ಲೆ ಅಂತೆ ಮಸ್ತ್ ಅಂದಪ್ಪ ನಿನ್ನ ಮೋಕಿತ್ರೆ ನಿಕ್ಕ ಹಾಕಿನಪ್ಪ ಮಸ್ತ್ ಪ್ರೀತಿ ಅಂದಪ್ಪ ಮಸ್ತ್ ಮೂಕೆ ಅನ್ಕೊಡಿ ಅಂದಪ್ಪ ಅಂದೆ ಈ ದಾಯ ಹಾಕಿಯ ಎಂಕತಾನೆ ಇಡ ಮೋಕಿಚಿ ನೆನ್ಯಾರಾ ಆಹಾ ಸಂದೇಲಪ್ಪೋ ಸಂದೇಲ ಹಲೋ ಎಡ್ಡೆ ಟೈಮ್ ಕಾಲ್ ಮಂತಮೆ ಅಂತಮೆ ಎಡ್ಡೆ ಟೈಮ್ ಕಾಲ್ ಮಂತವ ರೆಡಿ ಆತ ಮೀಸೆ ಪೂರ ತಿಕ್ಕದಾತ ಯಾನ್ ಲೆಪ್ಪುನ ಗುಲಾಯ್ ಬತ್ತನಾಂಡವ ಓಕೆ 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 ಏನು ಬೋಡಿ ಬೋಡಿ ಫೆಂಡ್ರುಸಿಯ ಗೊತ್ತಾಪ ಜಲಿಗೆ ಅವ ದೀಪ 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 ಓಕೆ ಇಂದಿ ಇಚ್ಚಮೇಲೆ ಎಂಕ ಬಾರಿ ಖುಷಿ ಮಾಡಂದಿ ನೀರು ಭೂತದ ಕೋಲದ ಒಂಜಿ ರಿಂಗ್ ಟೋನ್ ದಿತಾರದ ಒಂಜಿ ಭೂತದ ಕೋಲ ತುಳುನಾಡದ ಒಂಜಿ ಕಲೆ ಭೂತದ ಕೋಲ ಏನ ರಿಂಗ್ ಟೋನ್ ಭೂತದ ಕೋಲ ಒಂಜಿ ತುಳುನಾಡದ ಕಲೆ ಈ ಶಾನೆ ಕೈಕ ದಿಕ್ಕನ್ನ ಕುಲೆ ಅತ್ತ ಮಾಡಿದೆ ಫ್ರೆಂಡ್ ನ ಕಾಲ್ ಬೈದಿನಿ ಓಹೋ ಪ್ರ ಫ್ರೆಂಡ್ ನ ಕಾಲತೆ ಪ್ರ ದಿಂಜಾಲ ಎತ್ತೆ ನನತೆ ಅತ್ತ ಮಾರೇದಿ ದಾಗಿ ದಾಗಿ ನಮ್ಮಡ ಬರ್ಪರ್ ದಾಗಿ ಪರ್ತು ಇರ ಜೂನ್ ಹಾಲ್ ಮಲ್ಪರಿ ಇರು ದಾಗಿ ನಿಂಗೆ ಪರ್ಪುನಿ ಮನೆ ಇಷ್ಟ ಇಷ್ಟ ಅದ ಎನ್ನ ಇಷ್ಟದಾದ ನಿನ್ಮಟ ಕೇಂದರಿ ಇರು ನಿನ್ನ ಇಷ್ಟ ಗೊತ್ತು ನೆಂಕು ದಾದೆ ನೆಯ್ಯಪ್ಪ ನೆಯ್ಯಪ್ಪ ಕಲ್ತಪ್ಪ ಸಿಂಗಂ ಸೂರ್ಯ ಸಿಂಗಂ ಪಿಕ್ಚರ್ ಆಕ್ಟರ್ ಸಿಂಗಂ ಸೂರ್ಯ ನಿಕ್ ಮಸ್ತ್ ಇಷ್ಟ ಅಂದಿ ಸಿಂಗಂ ಪಿಕ್ಚರ್ ನ 30 ಸರ್ತಿ ದೂತ 30 ಸತಿ ರಾಗವೇ ತೊಜಿಪದಿ ಇಂಜಿನ ಪಿಕ್ಚರ್ ನೀ ಪಿಕ್ಚರ್ ಆತ ಮಾರೈದಿ ದಾಗ ಮಾರದಿ ಏರೇನ ಇಲ್ಲ ಮತ್ತೆ ಪಿಕ್ಚರ್ ತೀರ ಪೋಪನಿ ಸಾಕ್ಷಾತ್ ಸಿಂಗಂ ಸೂರ್ಯನೇ ನಮ್ಮ ಇಲ್ಲ ಬಾಕಿಲ್ಗೆ ಬೈದೆ ಕೋಲೇರ ಒಕ್ಕಡ ಆಸೆ ಬಿಟ್ಟ ಸೂರ್ಯ ಎಲ್ಲ ತೈ ಬೈದ ನಮ್ಮ ಮಾರದಿ ನೀನು ಅಪ್ಪೆ ಗಂಟ್ಲಾದ ಬಂತ ಆಯನ ಚೆನ್ನೈ ತರ್ಪದೆ ಫ್ಲೈಟ್ ಇಡು ಅಂದೆ ನಿಕ್ಕೋಸ್ಕರ ಇದಕ್ಕೆ ನಿಂದೆ ಓಲೆ ಲೆಪ್ಲೆ ಜಸ್ಟ್ ಮಿನಿಟ್ ಅಬದರ ಕಟ್ಟಕ್ಕೆ ಲೆಪ್ಪೇನ ಬೇಗ ಲೆಪ್ಲೆ ಸಿಂಗಂ ಸೂರ್ಯ ಉಳ್ಳವ ಸಿ ಸೂರ್ಯ ಚುಳ್ಳಮೈ ಪರ್ಬೋತೇನಾ ಸಾಮಾರೆ ಉಳ್ಳವ ಪಂಡ ಚುಳ್ಳ ಹತ್ತು ಮಾರದಿ ಉಳ್ಳವ ಪಂಡ ತಮಿಳ್ ಉಲಾಯ್ ಬಲ ಅಂತ ಪಣ್ಯ ಲೆಪ್ಲೆ ಎಂಕ ತೂಡಿಯ ಬೇಕೆ ಸಿಂಗಂ ಸೂರ್ಯ ಉಲಾಯ್ ಬಲ ಸಾವೆ मन भवन उठे दर सिहर उठे जब खबर उठे के आवे सिंघम नाव कर चले नाम कर चले बस लहर चले जब आवे सिंघम ये सूर्य बूरिये ಅಪಗಂಡ ಸೂರ್ಯ ಬೂರಿಯರ್ನೇ ಇದ್ದ ಸೂರ್ಯ ಕುಸಿತ ಬೂರಿಯೇ ನು ಸಿಂಗಂ ಪಿಕ್ಚರ್ ದ ಸ್ಟೈಲ್ ಸಿಂಗಂ ಏನ್ ಜಾತನ್ಯಾ ಏನ್ ಜಾತನ ಜಿಪ್ಪು ಪಾಟಿಯ ಅವೇಂಜಿನ ಸೆಂಟರ್ ಲಾಕ್ ಆಟ ಬರ್ಫನ ಆಟ ಅರ್ಪಣ ಏರಿಯಾ ನಾ ಆಟ ಅರ್ಪಣ ಕತ್ತಲೆ ಸೂರ್ಯ ಏರಿಯಾ ಈ ಸೂರ್ಯ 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 ದಾದ ಮತ್ತೆ ಸಗತ್ತವ ದಾಲಾಪುಜಿ ಮಾತಾಡ ಟೆಂಡ್ರು ಸ್ಪಿಯವು ಸೂರ್ಯ ಎಂಕ ಈರ್ಪಣ ಮಸ್ತ್ ಇಷ್ಟ ಐ ಲೈಕ್ ಯು ಎಂಕಲಂಚನೆ ಎನ್ನ ಅಭಿಮಾನಿ ನಕಲ್ ಪಂಡ ಎಂಕ ಮಸ್ತ್ ಇಷ್ಟ ಯಾ ನಕಲೆ ನರಾದು ಬತ್ತು ಈರಾರದು ಬತ್ತು ಜರ ಶಾನು ರೆಡಿ ಉಳ್ಳಿ ಬೆಟ್ಟ ಬಿಡುವಾಗ ದಾದಾ ಜಸ್ಟ್ ಮಿಸ್ ನಾಯಕ ಅವು ಸೆನ್ಸರ್ ಪಂಡ್ರೆ ಅಬ್ಜಿ ಸೂರ್ಯ ಇರಿಗ ತುಳು ಬರ್ಪುಣೆ ನಾನೇ ತುಳುವರಂದೆ 30 ವರ್ಷದಿಂದ ಮೂಲೆ ಎಲ್ಲೆಗೆ ತದೆ 30 ಸರ್ತಿಯನ್ನ ಪಿಕ್ಚರ್ ತೂತರ್ಗೆ ಎನ್ನ ಅಭಿಮಾನಿಗೆ ಬೋಡದಿ ಆನಂಜಿ ತುಳು ಕಲ್ಪನ ಮಲ್ಲನ ಎಂಜಾತಿನ್ಯ ಬೈಕ್ಲೆ ಎಸಗತ್ತವ ನಾವ ಈ ಸೂರ್ಯ ದಾಲ ದೆತ್ತುನ್ವರ ಕೋಡೆದು ಒರಿದುನ ಬಾಜೆಲ್ ಬಾಜಿಲ್ ದಾಲ ದೆತ್ತುನ್ವರ ಒಂದ್ ಸೆಕೆಂಡ್ ನಾನು ಕೋಲ್ಡ್ ಡ್ರಿಂಕ್ಸ್ ಮಾತಾಡ್ಬೋದು ಇಸ್ಬುಗಲ್ಲ ಅವೇ ಸೂರ್ಯ ಇಸ್ಬುಗೋಲ್ ಬಾಜೆಲ್ ಹೌದಾ ಎನ್ನ ಮಗಿ ರಾಘವೈತನವೇ ಎಂಜಿನೆ ಎನ್ನ ಮಗಿ ರಾಘವೈತನ ಅಮ್ಮ ಯಾನತಿ ರಾಘವಿ ಓ ರಾಘವೇಣಮ್ಮೆ ದಾದಮೆ ನಿನ್ನ ಅವಸ್ಥೆ ఆయన పడిది భరతవత్తినకి కిరికిరి వల్పల్ಗೆ ಐ ಕಾಲೆಗೆ ಸಮಾಧಾನ ಕೊಡದಿ ಯಾನ್ ಈ ಸಿಂಗಂ ಸೂರ್ಯನ ಯಸವಾಡನ್ನ ಐದಿನ ಅಂದ ಒಂಚೂರು ಮನೆ ಬಂದ ರಾಘವ ಈ ಡ್ರೆಸ್ ಇಟ್ಟು ಪರ್ಲದ ಜಾವ ಸೂರ್ಯ ಸಿಂಗಂ ಸೂರ್ಯ ಆತ ಆಕಾಶ ಬಿಡ್ತು ಭೂಮಿಗಾಲ ಭೂಮಿ ಬಿಡ್ತು ಆಕಾಶಗಾಲ ಸುರು ಪಾಯಿಂಟ್ ಬಲ್ಲಂದೆ ಓಡಯ್ಯ ಮೇರೆ ಅಕಲೆ ನಂಗೆ ಸುಧಾರ್ತನ ಆತ್ನೇ ತೀರಂಚೂರು ಗೊಬ್ಬುತು ಹೆಣ್ಣು ಮಗೆಯ ಬಾಜಿಲ್ ದೆತ್ತಲ್ಲಿ ಓ ಅನ್ನಿ ಏಪ ಬತ್ತೀನಿ ಯಾನಿತ್ತ ಬತ್ತೀನಿ ಯಾನು ಹೆಣ್ಣ ಮಗೆ ರಾಗ ದಾದ
ನೀ ತುಚ್ಚೀರ್ ನಾ ಬಾಜಿಲ್ಲ ತಂದು ಬಾಬಾ ದೇವಾ ಸೂರ್ಯ ಈರ ಮೀಸೆ ಮಸ್ತ್ ಪೊರ್ಲುಂಟು ಮೀಸೆ ಪೊರ್ಲುಣ್ಣ ಆ, ಲಕ್ಕನ್ನ ಪೋಣೆ ಈ ಕುರುಬಾಕಿಲ್ ಓಪಂಡಿತಾನ ಅಂದಿ ನಾಯಿ ಬಿಸಲಕ್ಕೆ ಬಾಯಿ ಮಾಡಂದುಣ್ಣ ಅಂದು ಅಂದಿ ಅದರ ಸೌಂಡ್ ಬರುಂದು ಏ ನಿಗ್ಲ ನಾಯಿಗೆ ಬೈ ಮಾಡ್ಲಿ ಬಾಸಗಿಟ್ಟೆ ಬಾಜಲ್ ಗುರು ದಾದನ್ನ ಅವಸ್ಥೆ ದಾದನ್ನ ಪ್ಯಾಪ್ಸಿ ನಾಟು ನಾವು ಆಹಾ ಆಹಾ ಪ್ಯಾಸಿ ನಟನಲ್ಲ ಕೊರೆಯಾಗೆ ಅಣ್ಣ ಒಂಚೂರು ಮನ್ಪದ ಉಂತುವರ ಒಂಚೂರು ಕುಳ್ಳೆ ಮನ್ಪದೆ ಮನ್ಪದೆ ಕುಳ್ಳು ಮಾರ್ರೆ, ಸಾಕು. ಸೂರ್ಯಡ ಮಸ್ತ್ ಪಾತ್ರ ಉಂಡು ಸರಿ. ಆರು ಚೆನ್ನೈದು ಬೈದಿರಿ ಚೆನ್ನೈ ಇರದ ಕರ್ಮ ಲಲಿತಕಲ್ಲ ಆಡ್ಸಿರ್ದು ಇದು ಸೂರ್ಯ ಈರ್ನ ಪೊಡಿತಿ ಜ್ಯೋತಿಕ ಪುಷ್ಪ ಈರ ಪೊಡಿತಿ ಜ್ಯೋತಿಕತೆ ಪುಷ್ಪ ಎಂಚಿನ ನೆರಕರ ಎತ್ತದು ಬಡಿದಿನ ಉದರದ್ದು ಸೂರ್ಯನ ಬಡಿದಿ ಜ್ಯೋತಿಕಾವ ಜ್ಯೋತಿಕ ಅನ್ನ ಮೇಡಮ್ ಎನ್ನ ಬಡಿದಿ ಜ್ಯೋತಿಕ ಅಲ್ಲೇನು ಇಲ್ಲಲು ಪುಷ್ಪ ಪುಷ್ಪ ಅನ್ಲೆ ತೊಂತೀನಿ ಎಲ್ಲಪ್ಪನಾಗ ಅಲ್ಲೇನು ಮುನ್ನಿ ಮುನ್ನಿ ಇನ್ಲೆ ತೊಂತೀನಿ ಮುನ್ನಿ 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 ಅನ್ನ ಟುಕು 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 ಪಾರನ್ನರ ಅಂತಲ್ಲ ಇನ್ನು ಅಂದ ಉಮ್ಮ ಏರೆ ಗೊತ್ತಿಯ ಸಾವು ಬೊಕಲ ಎನ್ನ ಮಗಲೆಲ್ಲ ಎಲ್ಲೆ ಅಲ್ ಚಿಮ್ಮಿ ಅಣ್ಣನ್ ಅಲ್ಲ ಏರ್ಲೆತ್ತಿನಲ್ಲ ಬೋಪಲ್ ಅಂದಿ ನನ್ನ ಮೇನ ಮಗಲ್ ಏರ್ಲೆತ್ತನಲ್ಲ ಪೋಪಲ್ ಸೇಮ್ ಬಾಲದ ಅಪ್ಪೇನನೆ ಬುದ್ಧಿ ಬೈನ ಅಂಚತ್ ಆಲ್ ಎಲ್ಲಿ ಒಪ್ಪನ ನಿನ್ನ ಬಡಿಗಲ ಎಲ್ಲಿ ಒಪ್ಪನ ಏರ್ಲೆತ್ತನಲ್ಲ ಪೋನ್ ಅಂಚ ಒಂಚೂರು ಮನ್ಪ ಕುಳ್ಳುವರ ಈಗ ಸೂರ್ಯಡ ಮಸ್ತ್ ಪಾತ್ರ ಉಂಡು ಪಾತೇರ್ ಈರೆಗಲ ಜ್ಯೋತಿಕಗಲ ಲವ್ ಏನಿಚ್ಚ ಅವನಿ ಬಾರಿ ಮಲ್ಲ ಒಂಜಿ ವಿಷಯ ದುಮ್ಮು ಯಾನ್ ಬ್ರೇನ್ ಚಿಡ್ ಬೀಡಿದೆ ತೊಂತೆ ಎಚ್ಚ ಬೇಚಿನ ಬೀಡಿಯ ನಾನೇ ಪಿಕ್ಚರ್ ಆಕ್ಟರ್ ನಕಲು ಬ್ರೇನ್ ಚಿಡ್ ಬೀಡಿದ ಪೇರಲ್ಲಿ ಇನ್ನುನ್ನ ಆಲಾಪಕ ಬೀಡಿ ಬತ್ತವಾರ ಅಂತಲ್ ಅಂದಿ ಕತ್ತು ಕಮ್ಮಿ ಏಲದು ಬೀಡಿ ಹೆಂಗ್ ಇತ್ತಲ್ ನೆನಪುಂಡು ಯಾನಲೆಕ್ ಪುಗೆರೆ ಕೊರ್ನಾಗ ಲವ್ ಲೆಟರ್ ಬರೆದ ಇಟ್ಟು ಕೌಂತದು ಲವ್ ಲೆಟರ್ ಕೊಡ್ತೀನಿ ಮನದಾನಿ ಇರ್ದಿನ್ ಚೆಂಗ್ಲ ಲವ್ ಸ್ಟಾರ್ಟ್ ಏ ಪೊಂಜ ಬಂಜಿ ನಂಬಿಕೆ ಯಾರು ಪೂಜ್ಯ ಎಂಚಿ ಪೆಂಡ್ರುಸ್ ಪೊಂಜ ಮಾರ ಮೇ ಇತ್ತಲ ಇಲ್ಲಡೆ ಬತ್ತು ತೂಲೆ ಅಲೆಗೆ ಶೂಟಿಂಗ್ ಮಿನ ಇಜ್ಜಿನ ಜಕ್ಕೆಲ್ಡು ಸೂಪು ಇತ್ತೆಲ್ಲ ಕಟ್ಟು ಕಮ್ಮಿ ಎಲ್ಲದು ಬೀಡಿ ಕಟ್ಟೋಲ್ಲ ಅಂದಿ ಸೂರ್ಯ ಯಾನಿಚ ಕೇಡಂದುಲೆ ಪಡದ ಬೇಜಾರ್ ಮಾಡ್ಪೋಜಿ ಏಜಿ. ಈರ್ನ ಬುಡಿತಿ ಜ್ಯೋತಿಕ ಅನ್ನ. ಇತ್ತೆಲ್ಲ ಶೂಟಿಂಗ್ ಹೋಗ್ಬೇರಿ ಅನ್ನ. ಅವಳು ಏರೇರ ಕೈ ಪತ್ತುವೇರಿ ಅನ್ನ ಬೀಚ್ ತಿರ್ಕುವೇರಿ ಅನ್ನೆ ಪಾರ್ಕ್ ತಿರ್ಕುವೇರಿ ಅನ್ನ ಅವಳು ದಾದಾತ ಮತ್ತ ಮಲ್ಪೇರಿ ಅನ್ನ ಈರೆಗೆ ಬೆಚ್ಚಾಪಜೆ ಬೆಚ್ಚ ಆಪಣೆ ಬೆಚ್ಚ ಆಪಣು ದಾದಾಲ್ ಬೇರೆ ಆಪಣು ದಾದಾಲ್ಪೋರಿ ಕಾಸ್ತಿ ಕುಣತಿ ಓಡಮುಟ್ಟ ಬಣ್ಣ ಮುರನೇರಿಯ ಡೈರೆಕ್ಟರ್ ಮೀಪುನ ಸೀನ್ ಓಪನ್ ತೋಸ್ಪಾಗ ಅಂದ್ ಮಂಡಿ ಸಿ ಓಪನ್ ತುಚ್ಬೇಕಂದ ಯಾನ್ ಮುಡ್ಪೇನ ಎನ್ನ ಬಡಿದೇತ ಯಾನ್ ಐಕ್ ಬಂಡ ಆಲ ಡ್ರೆಸ್ ದೆಪ್ಪೆರಾನಗ ಒಂಜಿ ರೈಲ್ ಪಾಸ್ ಮಲ್ಪುಲೇನು ಓರಿಯ ಪಿಕ್ಚರ್ ಮಾರ್ಲೆ ಅಜಿಪ ಸರ್ತಿ ಆ ಪಿಕ್ಚರ್ ನು ತೂತಿಗೆ ಓ ಆಗ ಮಸ್ತ್ ಖುಷಿ ಆತ್ ನಂದತಿ ಖುಷಿ ಕರ್ಮದ ಆ ಅಜಿಪ ಸರ್ತಿದ ರೈಲ್ ಏಪ ಲೇಟ್ ವರ್ಪುನು ಒಂದು ಕಾತು ಎಂಚಿನ ಅವಸ್ಥೆತಿ ಅಂದನ್. ಸೈಡ್ ಯಾನೀರ ಅಭಿಮಾನತೆ ಈರ ಸಿಂಗ್ನ ಪಿಕ್ಚರ್ 30 ಸತಿ ತುತ್ತೆ ಅಂದಪ್ಪ. ಎಂಕೋಸ್ಕರ ಒಂಜಿ ತಮಿಳ್ದ ಡೈಲಾಗ್ ಪನ್ಪರತಿ ಒಂದು ನಿಮಿಷ ನೆಟ್ಟು ಪೋಯಿ ಪನ್ಪರತಿ ಅಣ್ಣ ಈ ಏಸ ಪಾಡ್ರೆ ಮಾತ್ರ ಬಂತೀನಿ ಹೆಂಗ್ ತಮಿಳ್ದ ಡೈಲಾಗ್ ಗೊತ್ತು ನಾ ಮಾರ ಆ ಪೊಂಜಗು ತುಳುಪುಟ್ನ ಬೇತೆ ಬರ್ಪುನೆಜಿ ಪಾತೆರಿಯ ತುಳುಬಿಟ್ನ ಬೇತೆ ಪೂಜಾ ಬೇತೆ ಬರ್ಪುನೆಜಿ ಪಾತೆ ಪನ್ಪರತಿ ಮೇಡಮ್ ಆ, ನು ಸಿಂಗಂ ಪಿಕ್ಚರ್ ದ ಡೈಲಾಗ್ ಅಂದೆ? ಏ ಪದ ಏಪ? ಸಿಂಗಂ ಸೂರ್ಯ ಪಾಂಡೇಶ್ವರ ಸ್ಟೇಷನ್ ಗೆ ಬಂದಾಗದ ಸಿಂಗಾಮಣಿ ಪಾಂಡೇಶ್ವರ ಸ್ಟೇಷನ್ ಉಂಡೆ ಆ ಪೊಲೀಸ್ ಮಾ ಓಡಗ್ಲ ಬರುಲಿ ಅಂತ ಲೋಡ್ ಬಾಸ್ ಇಟ್ನೆ ಪನ್ಪರತಿ? ಮೇಡಮ್ ಆ. ಸಿಂಗಂ ಪಿಕ್ಚರ್ ದ ಡೈಲಾಗ್ ಆ ಬಲ್ಲೆ ನಾ ಅಡಿಚ ತಾಂಗ ಮಾಟೆ ನೀ ಅಡಿಚ ತೂಂಗ ಮಾಟೆ ಎಲ್ಲರ ಸೇರುಡೆ ಪೆರ್ಗುಡೆ ಮಾಟೆ ಓ ಪೆರ್ಕುಡ ಮಾಟೆ ஆண்டவ சொல்லுடா அருண்சந்திர முடிக்கடா சோட்டு பிண்டு குடிக்கடா சுனில் எம்எல் குடிக்கடா பாச்சு சொரை கட்டுடா டோட்டலி எல்லாமே பிடிக்குடா ஓ எல்லாமே பிடிக்குடா ಎಂದ್ರೇಡಿ ಹಾ இந்த பிறந்தேಂದ್ರೆ ಹಾ எப்பவுமே நோக்கி ಉಂಟುಲ್ಲ ಬಾರಿ பிறಂದ್ರೆ ಟ್ರೇಲಿ പെണ്ണ് മക്ക എങ്ങനെക്കൊന്നു ಹಾ പെൺറഫുലെ ഇക്കൊന്നു ಓ അത് വെട്ടിട്ട് ആന്ധ്രഫുലെ ആക്കത്തീര ಗೊತ್ತಾಯ್ತಲ್ಲಿ ಪಿರಂತಿ ಓ ಪಿರಂತಿ ವಾ ಭಾಷೆ இந்திய திரைக்காட்சிகள் முதல் முறையாது உங்களை சன் டிவியில் தமிழ் மலை உங்களை புனக்கு பூமாலை ಎಂಚಿ ಮಾಡ್ಲಿ ಸಾವು கண்ணும் கண்ணும் நோக்கியா ಈ ಅರಬೈ ಪಾಟ್ನ ಯಾವ್ಯಾ ರಾಘವ ಮರ್ಲೆ ಸಾವು ಏತು ಸೋಕತ್ರಿ ಡೈಲಾಗ್ ಯಾನು ದಾದ ಪಗಲ್ದೇನ ಪುಣ್ಯೋಗು ದಾದ ಅರ್ಥ ಆಗ್ತದ ಮಾರ ಸರಿ
ಇರೇಕಿ ಸಿಂಗಿಂಗ್ ಗೊತ್ತುಂಡೆ ನಾನೇ ಗೊತ್ತಿದ್ದಾನೆ ಗೊತ್ತುಂಡೆ ಸಿಂಗಿಂಗ್ ಅತಿ ಅನ್ನಂದೆ. ನಾನೇ ಗೊತ್ತಿದ್ದಾನೆ ಒಂದೆಂದೆ ಎಡ್ಡ ಮಕ್ಕರುಂಡು ಉಂಟೆಂತೆ ಎಡ್ಡ ಪೆಂಡ್ರು ಸ್ಪಂಜು Singing. ಸಿಂಗಿಂಗ್ ಅತಿ ಅನ್ನಂದೆ. ಸಿಂಗಿಂಗ್ ಅತಿ ಅತಿ. ಒಂದು ನಿಮಿಷ ಎಡ್ಡ ಮಕ್ಕರು ಇಡ್ಡಿಯ ಬೋಜ ನಾ ಸಿಂಗಿಂಗ್ ಮಂಡದಾದ ಅವ್ವೆ ಬಂಡ ಮಾರೆ ಗೊತ್ತು ಬಂದ ಸಿಂಗಿಂಗ್ ಮಂಡ ಪದ್ಯ ಸೂರ್ಯ ಪನ್ ಬರುತ್ತೆ ಇದು ಪದ್ಯ ಬನ್ನಿರ ಬಂದಿ ನಮ್ಮ ಮಾರೆ, ಪದ್ಯ. ಎಂಕೊಲ್ತು ಪದ್ಯ ಅರ್ಪಣೆ ಮಾರೆ ಆಯ್ಕೆ ಎಡ್ಡ ಐಡಿಯಾ ಉಂಡು ನೇ ನಿನ್ನ ಮೊಬೈಲ್ ಸಿಂಗಂ ಪಿಕ್ಚರ್ದ ಪದ್ಯ ಕೋಡೆ ನಮ್ಮ ಕೇನ್ನ ಅವೇನು ಪ್ಲೇ ಮಲ್ಪು ಯಾನ್ ಖಾಲಿ ಬಾಯ್ ಪೊಂದಾವ ಪುಂಜೋ ಗೊತ್ತೇ ಅಪುನೇಜಿ ಫ್ರೆಂಡ್ ಪುಂಜ ಒಂದು ನಿಮಿಷ ಮೇಡಮ್ ಯಾನ್ ಪದ್ಯ ಪನ್ಯರ ಖಾಲಿ ಬಾಯ್ ಎತ್ತನ್ ನಾನು ಮ್ಯೂಸಿಕ್ ತನ್ನಾತಿಗೆ ವಾರ್ಪುಂಡು ಅಂದೆ ಒಂದು ನಿಮಿಷ ಪಲ್ಯಕ್ಕೆ ಒತ್ತು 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 பள்ளிக்கட்டு சபரிமலைக்கு கல்லும் முள்ளும் காலுக்கு மெட்டு ಸ್ವಾಮಿ ಶರಣಂ ಅಂಚತ್ತ ಏ ಉತ್ತಲೆ ಬರ ತಾತೆ ಸೂರ್ಯದು ತಾತೆ ಮೇಡಮ್ ಯಾನು ಒವೇ ಪಿಕ್ಚರ್ದ ಪದ್ಯ ಶುರು ಮಲ್ಪುನೇ ಇರ್ದುಮ್ಮ ದೇವರನ ಭಕ್ತಿ ಗೀತೆ ಬೊಕ್ಕ ಶುರು ಮಲ್ಪುನು ಮೇಡಮ್ ದೇವರ ಭಕ್ತಿ ಪೋಡು ಒಂದು ನಿಮಿಷ ನಾ ಭಾಷೆ ಗಿಟ್ಟಿನ ಇತ್ತನಲ್ಲ ಸಮ ಒತ್ತು ಮಾರ ಯಾರ್ ಮಾರ ಇತ್ತ ಕಾಲ್ ಮಾಡ್ತೀನಿ ನೀ ಯಾರ ನಂಬರ್ ಯೋ దా ಗರಿಕಾ ಕೋತ ಫಿರ ತಾರೆ ಕುಟ್ಟುವ ರಾಗವ ಬಲಮೆ ಪಾಯಿಂಟ್ ಬೇರೆ ಬಲಮೆ ಸಿಂಗಂಗು ಸೂದಿನಂಚಿ ಎಂದು ಕೊನಲೆ ಸಾವು ಸೈತ್ ಬಲ ಇತ್ತೆ ದೈವದ ಸ್ಟ್ರಾಂಗ್ ದ ನುಡಿಂಡು ನಾನೇ ಗೊತ್ತಾಗ್ತಿದ್ದೇನೆರಾ ಈರದಾದ ಸಿಂಗಂ ಪಿಕ್ಚರ್ ಸೂರ್ಯ ಅತ್ತೆ ಈರು ಪನ್ನ ಲೆಕ್ಕ ಪಾರ್ದೆ ಈರು ಸಿಂಗಂ ಪಿಕ್ಚರ್ ಸೂರ್ಯ ಅತ್ತೆ ಪರಿತಂಗ ರಾಘವೇಂದ್ರ ನೇ ಮುಖದಾತೆ ಯಾನು ಪೆಂಡ್ರು ಸ್ಪುಂಜ ಅತ್ತೆ ದಾಯಕ ಸೂರ್ಯ ಪುತ್ರ ಬಂದು ಆನ ಮರ್ಯಾದೆ ಪೋರಿ ಆ ಏರಿ ಅದು ಅದ್ಭುತ ಕಲಾವಿದೆ ಆನ ಪುತ್ರ ಬಂದು ಈ ನಮ್ಮನೆ ಏಸಕಟ ನಚ್ಕಾಪ್ತಿದ್ದಿಗಳಿಗೆ ನೇ ಈರ ತಾಲ ತಪ್ಪಿಚ್ಚಿನೆಟ್ಟು ಈರ ತಾಲ ತಪ್ಪಿಚ್ಚಿ ಇಂಚಿ ಬಲೆ ಒಂಜಿ ಪರ್ರ ಪಡದ ದಾದ ಮನ ಎಸ ಕಟ್ಟೋರಿ ದಾದ ಮತ ನಾಟಕ ಒಪ್ಪೋರಿ ದಾಗಿ ನಮ್ಮನ ಪರ್ಪಾರೆ ಅನ್ಯ ಪರಿಹಾರ ಪುರ ಬಲ್ಲಿಯ ಪರ್ಪುನ ಎದ್ದತ್ತು ಭಾಷೆಗೆಟ್ನ ದೇ ಈರ್ನ ಯಾವೇ ಆರಂಡ ಗೋಡೆ ಮೂಸಂದನ ಬರ್ಪೇರಿ ಇರೇ ತುಂಬುದು ಬರ 4 ಜನ ಬೋಡಾವೆ ಉಳ್ಳೆ ಮನೆ ಬಂದ ನೇ ದಾಗಿ ನಮ್ಮನ ಪರ್ಪರೆ ದಾಗಿ ಪರ್ತು ಈರ ಜೀವನ ಹಾಳು ಮಾಡ್ಪೋರಿ ನೇ ಇಂಚಿಕೆಯಲ್ಲಿ ಹೀರಿ ಎಟ್ಟೆನ ಯಾನ್ ಎಟ್ಟೆ ಲೆಕ್ಕ ಯಾನ್ ಎಟ್ಟೆನ ನಮ್ಮ ಸಂಸಾರ ಇಡ ಲೆಕ್ಕ ಇದಕ್ಕೆ ಏತ್ ಪಡ್ಪುಡೆ ಪಂಡು ಸಾಕದ್ ಪುಂಡೆ ನಾ ಇನ್ನೇನು ತಗೋ ಪರ್ಪುನ ಬಂದು ಓಲ್ ಬಾರಡಾವಡು ಗಡಗಡಾವಡು ಏರ್ನ ಇಲ್ಲಲಾವಡು ಏರ್ ಫ್ರೆಂಡ್ ಲೆತ್ತನವಾಡು ಗುಡ್ಡೆಡಾವಡು ಬಲ್ಲೆಡಾವಡು ಓಲ್ ಪರ್ಪುನ ಬಂದು ಸ್ಟಾಪ್ ಇಟ್ ಅಲಗ ಸ್ಟಾಪ್ ಇಟ್ ಅಂದೆ ಪೂರ ಬಂದ್ಯಾನ್ ಇದು ಪರ್ಪುಡ ಬುಡಿಯರಿ ಪರ್ಪುನ ಬಂದು ದಯ ಗೊತ್ತುನ ಯಾನ್ ಎಡ್ಡೆ ಅಂದನ ಈ ಎಡ್ಡೆ ಇಲಕ ಈ ಎಡ್ಡೆ ಅಂದನ ನಮ್ಮ ಸಂಸಾರ ಎಡ್ಡೆ ಇಲಕ ಸಂಸಾರ ಸಾರ್ದ ಬಕ್ಕದ ಆದೊಪ್ಪನಿ ಸೊನ್ನೆ ಆ ಸೊನ್ನೆನ್ ದೆಪ್ಪಿಗೆ ಸಸಾರ ಸಂಸಾರ ಏಪಲ ಸಸಾರ ಎರಬಲ್ಲಿ ಸಂಸಾರಳ ಕನೆ ಪೊಡಿಯ ಫಲ ಇದು ಬಕ್ಕ ನಿನ್ನ ಕಣ್ಣನಿ ಪರ್ಪುನ ಬಂದ್ ಇದು ಪರ್ಪುಡ ಬುಡಿಯರಿ ಮಸ್ತ್ ಬುಡಿಯರಿ ನಿಂಗೆ ಮಸ್ತ್ ಖುಷಿ ಅವನು ನಿನ್ನೆ ಆರ್ ಪರ್ಪುಡ ಬುಡಿಯರಿಗೆ ಏತು ದಿನಕ ಇಜ್ಜಿ ನನ್ನ ಮುಟ್ಟದ ಬುಡಿಯರಿ ಪರ್ಪುಡ ಬುಡ್ತಾನೆ ನಿನ್ನೆ ಎಂಕ ಈ ಖುಷಿ ಟೊಂಜಿ ಎಟ್ಟೆನ್ನೊಂಜಿ ಆಶೀರ್ವಾದ ಮಲ್ಪಲೆ ಎಟ್ಟಂತಿನ ಪುಂಚೋ ಕೈ ಮಾಡೋಡು ಅವತ್ತಿ ಖುಷಿ ಟೊಂಜಿ ಒಂಜತ್ತು 10 ಆಶೀರ್ವಾದ ಮಲ್ಪಲೆ ಕಣ್ಣನಿ ಮಡಿದು వెన్న ఇంచొప్పడు నేను తూదు మాత్రల కల్పులే ఇంది ఇంచి బలే దాదా పర్లే అండ ఏ పన ఒర పర్లే ఆడ అండ డ్రైవర్ వచ్చి సింగం హీస్ గోన సింగం పాలే పంజార తెలిపులే పాలే వాట్ కామెడీ పాలే పంచి నిలికి తెలిపులే బలెతలి పాలే పంజార తెలిపులే పాలే ವಾಟ್ ಕಾಮಿಡಿ ಒಂದಲೆ ಹರಿಣಿ ಕಲಾವಿದರೆ ಒಂಜಾತು ಕುಸಲ್ನು ಗೋರ್ದು ಕೊರಿಯರು ಕುಸಲ್ದ ಪೆರ್ಗೊನೆ ಕೊರಿಯರು ಅಕಲೆಗೆ ಮಲ್ಲ ಟಾಟಿ ಕೊರಕ ತೀರ್ಪುಗಾರರ ನಂಚಿ ಮೋನೆ ಪಾಡ್ನ ಹೊರತು ಸುರುಟು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ
Nitin, your performance also was fantastic. Very shock. Actually, ಪ್ರತಿ ಓರಿಯನ್ನೆಲ್ಲ ಎಡ್ಡೆ ಆಗ್ತಂದೆ ಎಕ್ಸೆಪ್ಟ್ ಫಾರ್ ಸಚಿನ್ ರೋಲೇ ಕಮ್ಮಿ ಇತ್ತಂದೆ ಇಡೀ ಪ್ಲೇಟ್. ನಿಖಲ 3 ಜನಕ್ಕಲ್ಲ ವಾಟ್ ಎವರ್ ಯು ಹವ್ ಪರ್ಫಾರ್ಮ್ಡ್ ವಾಸ್ ಫ್ಯಾಂಟಾಸ್ಟಿಕ್, ವಾಸ್ ಬ್ಯೂಟಿಫುಲ್. ಐಕದಕ್ಕ ನಿಖಲ ಸ್ಕ್ರಿಪ್ಟ್ ಎಲ್ಲ ವಾಸ್ ರಿಯಲಿ ಗುಡ್. ಈ ಸತಿದ ಕುಡಜೆ ನಿಖಲ ಪ್ಲಸ್ ಪಾಯಿಂಟ್ ಯುವರ್ ಮ್ಯೂಸಿಕ್ ವಾಸ್ ಗುಡ್. ನಿಖಲ ಮ್ಯೂಸಿಕ್ ಕರೆಕ್ಟ್ ಶೋ ಗುಡ್ ಬೈದನ್ನು ನಿಖಲ್ ಮ್ಯೂಸಿಕ್ನ ಎಡ್ಡೆ ಯೂಸ್ ಮಾಡ್ತಾರೆ. ಗುರುಬಾಯರ್ ಮ್ಯೂಸಿಕ್ ದಾರ್ ಚಾಪರ್ ಕದಂಡದ. ಓಕೆ ಇಟ್ ಈಸ್ ಬಾರಿ ನಿಖಲು ಹೋಗಿ 2 ಸರ್ತಿ ನಿಖಲು ಮ್ಯೂಸಿಕ್ನ ಆತ ಯೂಸ್ ಮಾಡ್ತಿತ್ತು ಜರ್. ಈ ಸರ್ತಿ ಬಾರಿ ಶೋ ಕೂಡ ಯೂಸ್ ಮಾಡ್ತಾರೆ. ನಿಖಲಿಗೆ ಡಿಫ್ರೆನ್ಸ್ ಗೊತ್ತಾಗ್ಬಿಡು ಆತ ಶೋಕ್ ಬೈದನ್ನು ಒಂದು ಇಡೀ ಮಾತ್ರ ಅವೊಂಜಿ ಜೋಕ್ ಮಾತ್ರ ಒಂದು ಈ ಸ್ಟೇಜ್ಡ್ ಒಂದು ಮೂಜ್ನೆ ಸರಿ ಬರ್ತಂದೆ. ಅವು ಬೊಡಿದಿನ ಸೈತನ ಬೊಡಿದಿನ ಮೆಗ್ದಿನ ಒಟ್ಟಿಗೆ ಉಪ್ಪುನ ಅವು ಒಂಜಿ ಮೂಜ್ನೆ ಸರಿ ಬರ್ಪಿನಿ. ನೆರ್ ದುಂಬುನೆಲ್ಲ ಒಂಜಿ ಟೀಮ್ ಮಂತಂಡು ನೆರ್ ದುಂಬುದ ದಿನ ಎಲ್ಲ ಮಂತಂದು ಅವು ಒಂಜಿ ರಿಪೀಟ್ ಆದ್ ಪೋಂಡು ಬೊಕ ಒರಿ ದಿನ ಪೂರ ಇಟ್ ವಾಸ್ ರಿಯಲಿ ಗುಡ್, ಫ್ಯಾಂಟಾಸ್ಟಿಕ್. ಅರುಣ್ ಮಾತ್ರ ಮಿನಿಚರ್ಡ್ ಅದೇತೀನಿ ಮಿನಿಚರ್ಡ್ ಮಾಲತ್ತು ಬಿರಿಂಡ ಅಂದ ಅವು ಸುರುಕು ಪಾಡ್ದಿತ್ತು ನಾನು ಸ್ವಲ್ಪ ಜಾಸ್ತಿ ಓರ್ಸ್ ಬೈದು ಬುಕ್ಕ ಟ್ರೈ ಪಂಡ ಬಲ್ಲೆ ಆಲ್ ದಿ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಲೈಕ್ ಆತಂಡು. ಸ್ಕ್ರಿಪ್ಟ್ ಬಿಗಿನಿಂಗ್ ಒಂಚೂರು ಪಂಚ್ ಶರಣ್ ಆಲ್ರೆಡಿ ಪಂಡೇರ್ 1-2 punches were same punches ಅಂಚ ಅವು ಒಂಜಿ ಮೈನಸ್ ಇತ್ತಂಡು. ಮಾತ್ರ ಅದರ್ವೈಸ್ ಸ್ಟಡಿ ಅಪ್ರೈಸ್ ಇತ್ತಂಡು. ಕಂಟಿನ್ಯೂಸ್ಲಿ ಇಟ್ ವೆಂಟ್ ವೆರಿ ನೈಸ್. ಆ್ಯಂಡ್ ಆಫ್ಟರ್ ನಿತಿನ್ಸ್ ಎಂಟ್ರಿ ಮಸ್ತ್ ಶೋಕ ಅಂದ್ಕೊಂಡು ಬೊಕ್ಕ ಸಿಂಘಮ್ ದಯಂಕ್ ಪೂರ ಎಂಟ್ರಿ ಹಿಡ್ದು ಬೊಕ್ಕದ ಪೋರ್ಷನ್ ಎಕ್ದಮ್ ಲೈಕ್ ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ ಇಸ್ ದೇರ್. ಸಚಿನ್ನ ಪರ್ಫಾರ್ಮೆನ್ಸ್ ಒಂದ ಮೈನರ್ ಇತ್ತಂಡು. ಮಾತ್ರ ಐಟ್ಲ ಆರ್ನ ಎಂಟ್ರಿ ಟು ಆರ್ನ ಟೈಮಿಂಗ್ ವಾಸ್ ವೆರಿ ವೆರಿ ಗುಡ್. ಅರುಣ್ ಚಂದ್ರ ಸರ್ ಯು ಆರ್ ರಾಕಿಂಗ್ ಆಸ್ ಎವರ್. ಐ ಹ್ಯಾವ್ ಲವ್ಡ್ ಯುವರ್ ಪರ್ಫಾರ್ಮೆನ್ಸ್. ಸೊ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಲೈಕ್ ಇತ್ತಂಡು. ಸ್ಕ್ರಿಪ್ಟ್ ವಾಸ್ ವೆರಿ ಗುಡ್. ಕೀಪ್ ಇಟ್ ಅಪ್ ಆ್ಯಂಡ್ ಫೈನಲ್ ನಡೆದು ಶೋಕ್ದ ಪರ್ಫಾರ್ಮೆನ್ಸ್ ಇಸ್ ವೆಲ್ ಪ್ಲೇ. ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಪರ್ಫಾರ್ಮೆನ್ಸ್ ಎನ್ನಿಕಲ್ಲ ತೂನಾಗ ಈ ವೇದಿಕೆಡ್ ಐ ಎಕ್ಸ್ಪೆಕ್ಟ್ ಯು ಟು ಬಿ ಇನ್ ದ ಟಾಪ್ 3 ಅಂದರೆ ಟಾಪ್ 3 ಪರ್ಫಾರ್ಮೆನ್ಸ್ ನಿನ್ನಿಂದ ನಿಖಲ್ ಒಂದು ಪರ್ಫಾರ್ಮ್ ಆಚ್ ಸಾಂಗ್ ಇತ್ತಿಜಿ ಮನಗ ಇಂಪ್ರೂವ್ಮೆಂಟ್ ಆಗ್ತಿಜಿ. ನಿಖಲ್ ಈ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ್ ಆತಂಡು ಮನಗ ಆ್ಯಸ್ ಎಕ್ಸ್ಪೆಕ್ಟೆಡ್ ಆತಂಡು. ಮಾತ್ರ ನನ್ನ ಫೈನಲ್ಸ್ ಬಂದಾಗ ಇಂಪ್ರೂವ್ಮೆಂಟ್ ಹಿಂಗೆ ಚೂಜ್ ಹಿಂಗೆ ಆಗ್ತದೆ. ಪರ್ಫಾರ್ಮೆನ್ಸ್ ಬಾರಿ ಲೈಕ್ ಆತಂದು ಆದ್ರೆ ಸೂಪರ್ ಪರ್ಫಾರ್ಮೆನ್ಸ್ ಆತ ನೀನು. ಪೂಜಂದ ಆ್ಯಕ್ಟಿಂಗ್ ಲೈಕ್ ಆತಂದು ಎವ್ರಿ ಕ್ಯಾರೆಕ್ಟರ್ ವಾಸ್ ಪರ್ಫೆಕ್ಟ್, ಎವ್ರಿಥಿಂಗ್ ವಾಸ್ ನೈಸ್. ಬಟ್ ಐ ಥಿಂಕ್ ನಿಖಲ್ ನನ್ನ ಒಂಚೂರು ಮಸ್ತ್ ಒಂಜಿ 20% 30% ಒಂಜಿ ಇಂಪ್ರೂವ್ಮೆಂಟ್ ಔಟ್ ನನ್ಲ ಒಂದು ನಿಖಲ್ ಸ್ಕ್ರಿಪ್ಟ್ ಪಂಚಿಸ್ಲ ಇವಾಗ ಅರುಣ ಇನ್ನೂ ಒಂಜಿ ಇವಾಗ ಗೊತ್ತ ಒಂಜಿ ರಿಪೀಟ್ ಜೋಕ್ ಬತ್ತಂಡ ಪಂಚ್ ಬತ್ತಂಡ ನಿಖಲ್ ಈತ್ ಮಲ್ಲ ಒಂಜಿ ಲೆವೆಲ್ ಉಳ್ಳರು ಒಂಜಿ ರಿಪೀಟ್ ಏನೋ ಕಾಪಿ ಮಂತ್ಲ ಕಾಪಂಡ ಒಂಚೂರು ನಿಖಲ್ ಒಂದು ಮೈನಸ್ ಪಾಯಿಂಟ್ಸ್ ಬರ್ಕೊಂಡು ಹೋಗ್ಲ ಜೋಕ್ ಮಿನಿ ಬೇತಾರಲ್ಲ ಮಂತದ ಆದ್ಬೇಕು ನಿಖಲ್ ಒಂದು ಜೋಕ್ ಮಾಡ್ತದ ನಿಖಲ್ ಒಂಜಿ ಈತ್ ಲಾಯ್ತು ಟೀಮ್ ಉಂಡು ಅವಾಗ ಒಂಚೂರು ಮೈನಸ್ ಪಾಯಿಂಟ್ಸ್ ಸಿಕ್ಕೊಂಡು ಅಂಚದು ಐ ಥಿಂಕ್ ನಿಖಲ್ ಫೈನಲ್ಸ್ಗೆ ಒಂಚೂರು ಕಾನ್ಸಂಟ್ರೇಟ್ ಮಂತದ ಸುರುಟು ನಿಖಲ್ ನೆನಪುಂಡು ಫಸ್ಟ್ ಪರ್ಫಾರ್ಮೆನ್ಸ್ ಮನೆಗೆ ಅಂತ ಬಂತೆ ನಿಖಲಿಗೆ ಪ್ರೈಸ್ ಮನೆ ಕಂಡಿದ್ದು ತಿಕ್ಕೊಂಡು ಮತ್ತೆ ಟಾಪ್ 3 ಪರ್ಫಾರ್ಮೆನ್ಸ್ ನಿಖಲ್ ಬರೋದು. ಸೊ ಟುಡೇಸ್ ಪರ್ಫಾರ್ಮೆನ್ಸ್ ವಾಸ್ ವೆರಿ ಗುಡ್ ಬಟ್ ನಾಟ್ ಫಾರ್ ಟಾಪ್ 3 ಹಾತ್ ಒನ್ ಪ್ಯಾನ್ ಆ್ಯಂಡ್ ಐ ಲೈಕ್ ದ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಮೇಲು ನಮ್ಮ ಪ್ರಾಯೋಜಕರಿಗೆ ಒತ್ತು ಪ್ರಾಯೋಜಕರಿಗೆ ಕಲಾಭಿಮಾನಿಗಳಿಗೆ ಕಲಾವಿದರಿಗೆ ಸ್ವಲ್ಪ ಸಂದ ದಿನಿತ ಹೇಗಿರ್ದಾಗತ್ತಂದಲ್ಲ ನಾನು ದುಂಬುಡು ಏರಿ ನಿಖಲ ಮಾತಾ ತೆಲ್ಪಾರೆ ಬರೊಂದುಲ್ಲ ಇರಂದು ಕಾತಂದುಪ್ಪಲೆ Town is going down. Yeah, you know what it is. Pale, pale, papa, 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 papa.